ಹಾಯ್ ನಮಸ್ಕಾರ. ತುಳುನಾಡದ ಸಮಸ್ತ ತುಳು ಅಭಿಮಾನಿಲೆಗ್ ಕನ್ನಡದ ಅಭಿಮಾನಿಲೆಗ್ ಒಂಜಿ ವಿಶೇಷವಾಯಿನ ಒಂಜಿ ಚಾತುರ್ಪು ತುಳುನಾಡು ಅದ್ಭುತ ಕಲಾವಿದರು ಐಟ್ ಅಭಿಷೇಕ್ ರಾವ್ ಇನಿ ಒಂಜಿ ಮಲ್ಟಿ ಟ್ಯಾಲೆಂಟ್ ಹುಡುಗಿ ಇಂಕ್ ಮಸ್ತ್ ಖುಷಿ ದಿಲ್ ರಂಗ್ 2 ಈ ಜಗತ್ತಿಡು ಪ್ಯೂರ್ ಲವ್ ಒಂದಿತ್ತಂಡ ಅವು ಪೊಪ್ಪಮ್ಮನ ಮಾತ್ರ. ದಿಲ್ ರಂಗ್ 1 ತೂತೇನು ದಿಲ್ ರಂಗ್ 2 ಟ್ರೈಲರ್ ತೂಯೆ ಮಸ್ತ್ ಖುಷಿ ಆಡಾಯ್ತು. ಫೋಟೋಗ್ರಫಿ ಆವಡು, ಎಡಿಟಿಂಗ್ ಆವಡು, ಬಕ್ಕ ಆ್ಯಕ್ಟಿಂಗ್ ಆವಡು ಮಾತೆಲ್ಲ ಬಾರಿ ಶೋಕ್ ಮಲ್ದೇನು ಬಂಡ ಒಂಜಿ ಸಿನಿಮಾ ಎಲ್ಲಿ ಸಿನಿಮಾದ ಲೆಕ್ಕನ ಆಡಂಗೆ. ಅಭಿಷೇಕ್ ರಾವ್ ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ನೆಟ್ ಗೊತ್ತಾ. ಸ್ಕ್ರೀನ್ ಪ್ಲೇ ಆವಡು, ಸ್ಟೋರಿ ಆವಡು, ಒಂಜಿ ಯುನಿಕ್ ಸ್ಟೋರಿ ಅವು ತೂದು ಮಸ್ತ್ ಖುಷಿ ಆನು. ಆರ್ಟ್ಗೆ ಟಚ್ ಆಪುನಂಚಿನ ಒಂಜಿ ಸ್ಟೋರಿ ಮಲ್ದಿರಾರು ಐತೊಟ್ಟಿಗೆ ಮಾತ್ರ ಅಭಿನಯ ಸೇರ್ದು ದಿಲ್ ರಂಗ್ ಕಲರ್ಫುಲ್ ಆತನು. ಯಾನ್ ಕೇನಂದಿನ ಮಾತ ಕೊರಂದಿಪ್ಪೇರ ದೇವೇರು ಆಂಡ ಯಾನ್ ದಾಲ ಕೇಂಡಲ ಇಚ್ಚಿ ಪಂತಿಜರೆನ್ನ ದೇವೇರು. ತುಳುನಾಡದ ಮಾತ ಅಭಿಮಾನಿಲು ಅಭಿಷೇಕ್ ರಾವ್ ನಿಖಿಲ್ ಪ್ರೋತ್ಸಾಹ ಬರೋಡು ಇಂಚಿನ ಒಂಜಿ ನಿರ್ದೇಶಕಿ ನನ್ನ ದುಮ್ಮಗ ನಮ್ಮ ತುಳುನಾಡು ಒಂಜಿ ಮಲ್ಲ ಚರಿತ್ರೆ ನಿರ್ಮಾಣ ಮಲ್ಪುಡನಾಡ ಕಾರಣ ನಿಖಿಲ್ ಅವರು ಅಂಚ ಮಾತೆಲ್ಲ ಪ್ರೋತ್ಸಾಹ ಮಲ್ಪಲೆ ಇಡೀ ಟೀಮ್ಗೂ ಯಾನು ದೇವದಾಸ್ ಕಾಪಿಗಾಡ್ ಯಾನು ಇಡೀ ಟೀಮ್ಗೆ ಅಭಿನಂದನೆ ಕೊರಪೆ ಮಾತ ಕಲಾವಿದರು ಲೆಡ್ಡೆ ಮಲ್ದಿರೋ. ಆಲ್ ದ ಬೆಸ್ಟ್, ಗುಡ್ ಲಕ್.